ಈಗ ಒಂಚು ಥಿಂಕ್ ಮಾಡ್ಲೆ ಏರ್ಲಿಜ್ಜಿ ರಡ್ಡು ಜೋಕುಲು ಇಪ್ಪುನು ಒಂಜಿ ಪೊಪ್ಪ ಇತ್ತಿನಕ್ಲೆಗ್ ಅಂಚಿನ ಒಂಜಿ ಅಲ್ಡ ಪೋದು ಆ ಮಗಲಿಡ ಪೋದು ಡಾಕ್ಟರ್ ನಕಲು ನಿನ್ನ ಪೊಪ್ಪ ಒರಿವಿಜೇರು ಬಂದಾಗ ಅದಕ್ಕೆ ಎಂಚ ಆವುಂದು ನೀರು ಏನು ಅವಳು ಏತ್ ನಟದ ಬಂದಿಜ್ಜಿ ಡಾಕ್ಟರ್ ನಕಲ್ಡ ಎಂಚಾಳ ಮಂತ್ ತೋರಿಪಾಲೆ ಪೊಪ್ಪನೆ ಎಂಚಾಳ್ನಿಗ್ಲಿಗೆ ಅಮ್ಮಲಿಜ್ಜಿ ಎಂಚಾಳ ಮಂತ್ ತೋರಿಪಾಲೆ ಪೊಪ್ಪನೆ ಬಂದಂದು ಎನ್ನ ಪ್ಲೇಸಿಡ್ ಬೇತೆ ಇರ್ಲಿದ್ದು ಉಂಡತೆ ಈತ ಮಾತ ಕೆಲವು ಕೇಂದ್ರ ವಿಚಾರಗಳು ಉಂಡತೆ ಸುಸೈಡ್ ಮತ್ತು ಸೈದು ವೇರು ತಿಂಗಳು ಪೊಪ್ಪ ತೀರ್ದು 1 ವರ್ಷ ಆಪುಂಡು ಉಲೈ ಜೀವಡ ಪೋಯಿನ ಅರ್ಪಿದೆ ಬಂದಾಗ ಪುನಃ ಆದಿತ್ಯರು ಮೆಡಿಕಲ್ ಫೀಲ್ಡ್ ಆವಡ್ ಅಥವಾ ಓವೇ ದೇವರಿಗೆ ಆವಡ್ ಎನ್ನ ಅಮ್ಮನ ಒರಿಪೈರ್ ಆತಿಜ್ಜಿ ಒಂಚು ಕಮೆಂಟ್ಲ ಬರ್ತಿತ್ತಂಡ ಇಫ್ ಯು ಓಕೆ ವಿಲ್ ರೆಡಿ ಟು ಅಡಾಪ್ಟ್ ಯು ಪಂದ ನನಗೆ ದದ್ದ ತುನೋಪಂದೆ ಅಂದ ಇತ್ತ ಯಾನೆಂಚ ಈ 22 ವರ್ಷಡ್ ಇಂಡಿಪೆಂಡೆಂಟ್ ಆದ್ ಎನ್ನ ಇಲ್ಲದ ಖರ್ಚಿನ ಯಾಂತು ಒಂದು ಜೀವನ ನಡೆಸವಂತುಲ್ಲೇನ ಅಂಚಿನ ಸೌಕರ್ಯನ ಮೆಗ್ಗಿಗ್ಲ ಬರೋಡು ಅಪೋಜಿರ 3-4 ವರ್ಷ ಬುಕ್ಕ ದೊಡ್ಡ ನಡೆತ್ತಾಂಡ್ ದೊಡ್ಡ ಎನ್ನ ಕಂಡದ ದೂರ ತೀರ್ನಿ ಗೊತ್ತಾಂಡೆ ಪಪ್ಪೋಜಿ ಒಟ್ಟಿಗಿತ್ತು ನಮಗೊಂದು ಸ್ಟ್ರೆಂತ್ ನಮ್ಮ ಈತ ಮಾತ ಸಫರ್ ಆತಿನಕ್ಲಿಗ್ ನಮ್ಮ ಒಟ್ಟಿಗೆ ನಮ್ಮ ಪುಟ್ಟನ ಕೆಲಪಣ ನಮ್ಮ ಪೇರೆಂಟ್ಸ್ ಇರಾಳು ಉರಿಯುತ್ತನಲ್ಲ ನಮಕ್ ಮಸ್ತ್ ಸ್ಟ್ರೆಂತ್ ಅವು. ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಕೆಲ್ಲ ಮೋಕಿದ ತುಳುನಾಡ ಪೊಣ್ಣು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್. ಸೊ ಸುಮಾರು ದಿನ ಬ್ಲಾಗ್ ಪಾಡಂದೆ ಅಂಚಿನ ಕಮ್ಯುನಿಟಿ ಒಂಜಿ ಪೋಸ್ಟ್ಲ ಬುಡ್ದಿತ್ತೆ ಚೂರು ಮೆಂಟಲಿ ಡಿಪ್ರೆಸ್ ಆತೆ ಆಪುಜಿ ಬ್ಲಾಗ್ ಪಾಡ್ರೆ ಬಂದಂತು ಆ್ಯಂಡ್ ದಾದನ್ಪುನು ನಮ್ಮ ಬಂಚದ ಬಡವು ನಮ್ಮ ಮೂಲ್ಪನಿಪ್ಪುನು ಅಂಚಾದ ಮನ್ಪೊಡೆ ಆಣಿಂಕ್ ಬ್ಲಾಗ್ ಎನ್ನ ಕಣ್ಲೈತೆ ಚೂರು ಓಕೆ ಮಲ್ಲೆಜಿ ಇಂದು ತೂಲಿ ಮುಲ್ಪ ದಪ್ಪ ಆತುಂಡು ಬಟ್ ಇದು ಮುಲ್ಪ ಕಮ್ಮಿ ಆದಿತ್ತು ಈ ಮೀಟರ್ ಸುರ ಆತುಂಡು ಹೌದು ನಾನು ಕಿಣಿದಿ ಒಂದು ಪೋಪ್ನಿಗೆ ಎಂಚಿನ ನನಗೆ ಗೊತ್ತುಜಿ ತುಕ ಸಮಾವು ಬೊಕ್ಕ ನಿಕ್ಲು ಮಜ್ಜನ ಕೇಂದ್ರ ದಾದಾಂಡು ಎಂಚಿನ ದಾದಾಂಡು ಪಂದಂದು ಪನಡು ಪಂದ ಆಪುಂಡು ಆಂಡ ಮಾತ ಪನ್ಪುಲಕ್ಕೆ ಜೊತೆ ನಮ್ಮ ಒಂಜಿ ಪ್ರೈವೇಟ್ ಲೈಫ್ ಪನ್ಲಿಪ್ಪು ನಮ್ಮ ಒಂಜಿ ಪ್ರೈವಸಿ ಪಂದಿಪ್ಪು ನಮ್ಮನೆ ಆಯ್ನ ನಮ್ಮ ಮಾತೆಲ್ಲ ನೆಟ್ಟು ಪಂಡ್ರೆ ಆಪುಜಿ ಚೂರು ಬಂಗ ಆತುಂಡು ಬಂಗ ಎಂಚ ಪಂದು ಕೇಂಡ ಮಾತ ಕಡಿಟ್ಲ ಪಂಡ್ರೆ ಆಪುಜಿ ಎಂಚಿನ ಪಂಡ ಮಸ್ತ್ ನಿಂಗೆ ಮೆಸೇಜ್ ಪಾಡ್ರೆ ದಾದಾಂಡಕ್ಕ ದಾದಾಂಡ್ ಜೀವಿತ ದಾದಾಂಡ್ ಬಾಲ್ಯ ಪಂದಂದು ಆಂಡ ಕೆಲವರೆಡ ಪಂಡೇನು ಆಂಡ ಕೆಲವರಕ್ಕೆ ಹಿಂಗೆ ಹೆಲ್ಪ್ಲ ಮಂತೇರು ಅಕ್ಲಿಗೆ ಏಪಲೇನು ದಾದನ್ಪುನು ಥ್ಯಾಂಕ್ ಯು ಪನ್ಪುನ ವರ್ಡ್ಸ್ಲು ಉಂಡತಿ ಆ ಹೆಲ್ಪ್ಗೆ ಕಮ್ಮಿಯೇ ಪಂಡ ಇತ್ತದೇನ ಸಿಚುವೇಶನ್ ಎಂಚುಂಡು ಪಂಡ ಪೊಪ್ಪ ತೀರ್ನಾಗ ಸಮೇತ ಮಸ್ತ್ ಬಂಗಡಿತ್ತೈತೆ ಪೊಪ್ಪ ತೀರ್ನಾಗ 5 ಕಡೆ ಆತನೆತ್ತಿ ಇನ್ನ ಸಿಚುವೇಶನ್ ಬರ್ಪ ತಿಂಗಳು ಪೊಪ್ಪ ತೀರ್ದು 1 ವರ್ಷ ಆಪುಂಡು ಆ್ಯಂಡ್ ಇಂಚಿನ ಇಪ್ಪುನ ಡೇಸ್ ಉಂಡತೆ ಅನ್ನು ದಿನ ಕರೆದೊಂದುಲತೆ ದಿನ ತಂದುಲ್ಲೈತೆ ಅಂಚಿನ ದಿನ ಹಿಂಗೆ ಅನುಭವಿಸಿದ್ರೆ ತಿಕ್ಕುಡು ಪಂದ್ಲ ಏನು ಇನ್ನದಿಜ್ಜಾಣೆನ ಕನಮನಟ್ಲ ಅಂಚಿನ ದಿನ ಬೈದನು ಮಾತ್ರ ಓಡೆ ಮುಟ್ಟ ಪಂಡ ಏನೇನು ಅನ್ಪಿದ ಪಂಡ ಪನ್ಪೇರು ಮೂಲು ಸಿಂಪತಿಗೆ ಮಂತೊಂದುಲ್ಲ ಅಲ್ಪ ಅದಕ್ಕೋಸ್ಕರ ಹಿಂಗೆ ಪಂಡ್ರಲ್ಲ ಮನಸ್ಸು ಆಪುಜಿ ಹಿಂಗೆ ಹೋಗಿ ಸಿಂಪತಿ ಬುಡ್ಚಿ ದಾಲ ಬುಡ್ಚಿ ಹೆಂಗೆ ಎನ್ನ ಮನಸ್ಸದ ಬೇನು ಶೇರ್ ಮನ್ಪೇರು ಏನಾಡಲ್ಲ ಬೋರ್ಡು ಪಂಡ್ರೆ ಆತೆ ನಿಕಲ್ ಕೇಂದ್ರ ಪಂದ ಆತೆ ಆ್ಯಕ್ಚುಲ್ ಪ್ರಾಬ್ಲಮ್ ದಾಲ ಪನ್ಪುಜಿಯಾನು ಟೈಮ್ ಬಂದಾಗ ತೂಕ ಪನ್ಕ ಇತ್ತ ಬುಡ್ಚಿ ಪನ್ಪುಜಿಯಾನು ದಾಲ ನನ್ನ ನಿಖಲ್ ಬೇತೆ ಬೇತೆ ಪನ್ ತಿಂಕ್ ಪನ್ಪುಜಿ ನಮ್ಮನೆ ನಮ್ಮ ನಾರ್ಮಲ್ ಲೈಫ್ ಇಜ್ಜ ನೆತ್ತ ಬಗ್ಗಿನ ಪ್ರಾಬ್ಲಮ್ಸ್ ಮುಗಿಯೂಜಿ ನಮ್ಮ ಲೈಫ್ದ ಪ್ರಾಬ್ಲಮ್ ಏತು ಪಂಡೆಲ್ಲ ಯಾನು ಅವ ಪಂಡತೆ ಎನ್ನದಿಜ್ಜಾಡಿ ಇಂಚಿನ ದಿನ ಬರ್ಪುಂಡು ಪಂದಂದು ಒಡೆ ಮುಟ್ಟ ಪಂಡ ಚೂರು ಪನ್ಪೆ ಮಾತ ಪಂಡ ಪೋಪುಜಿ ಕರೆಂಟ್ಲಿ 3 ದಿನ ಅಂಡ್ ಯಾನು ಉಪವಾಸ ಇತ್ತದು 3 ದಿನ ದಾಯ ಪನ್ನಿಕ್ಲೆ ಗೊತ್ತಾವು ಇವನ್ ಯಾನು ಒಂಜಿ ಕೊಡ್ ಯಾನು ವರ್ಕ್ ಮಂತೊಂದುಲ್ಲ ನಿಕ್ಲಿ ಪನ್ವರು ವರ್ಕ್ ಮಂತೊಂದುಲ್ಲ ದಾನೆ ಅಲ್ಪ ನಿಕ್ ಕಾಸು ತಿಕ್ಕುಜ ದಾಯ ಸುಳ್ಳು ಪನ್ಪ ಪಂದಂದು ಆ್ಯಂಡ್ ನಮ್ಮ ಪರ್ಸ್ನಲ್ ಲೈಫ್ ಬಗ್ಗೆ ನಮಗೆ ಮಾತ್ರ ಗೊತ್ತಿಟ್ಕೊಂಡು ಕೆಲವರ ಅಲ್ಪ ಮ್ಯಾನೇಜ್ಮೆಂಟ್ ಪ್ರಾಬ್ಲಮ್ ಆದ ನಮಗೆ ಸ್ಯಾಲ್ರಿ ಬನಕ ಮತ್ತೆ ಲೇಟ್ ಆಪುಂಡು ಐಡ್ದಾದ ಮೂಲ ನಮಕ್ಲ ಜೀವನ ಮನ್ಪೇರೆ ಆಪುಜಿ ಎಂಕ್ ಇವನ್ ಬಸ್ಗೆ ಪೋಯರ್ಲ ಕಾಸಿಜ್ಜಿ ಅಂಚ ಆತ ನನ್ನ ಸಿಚುವೇಶನ್ಸ್ ಫುಲ್ ಝೀರೋ ಅಂಚಿನ ಸಿಚುವೇಶನ್ ನಾವು ಬೈದ ಮಲ್ಲೆಜ್ಜಿ ದೇವ್ರುಲೇರೆ ನಮಕ್ ಅದರಲ್ಲ ಹೆಲ್ಪ್ ಮನ್ಪೇರು ನಮಕ್ ಆತೆ ಅವಕ್ಕೆ ಹಿಂದಾದ ವಿಷಯ ಪಂಡ ಯಾನ್ ನನ್ನ ಚಾಚಲ್ ಕಾಲಿಯಾರೇನೆ ಯಾನ್ ನನ್ನ ಕನ್ನಡ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದೊಲ್ಲೆ ದಯ ಪಂಡ ನಿಕ್ಲಿಗ್ ನನ್ನ ಬಾಕಿದಾಕಲು ಮಂತಿರ್ ಪಂದು ಯಾನ್ ಮನ್ಪುನತ್ ನಮಕ್ ನಮ್ಮ ತೆಂಗ್ಳು ಅಡೆ ಜನ ಇಪ್ಪುನು ಖರ್ಚು ರಡ್ಡ ಆವಡು 5 ಜನ ಆವಡು ಒಂಜೇಲಾಕಿ ಇಪ್ಪುಂಡು ವೆಚ್ಚ ನಮ್ಮ ಎಕ್ಸ್ಪೆನ್ಸಸ್ ಮಾತ ಅದಕ್ಕೋಸ್ಕರ ನಾನು ದುಂಬ ಗೊಜ್ಜಿ ಪಿರೋಡ್ ಒಂಜಿ ನೆಕ್ಸ್ಟ್ ಮದುವೆ ಅನ್ನು ಮತ್ತು ಬಂದಾಗ ನಮಗೆ ಏರ್ಲೆಜ್ಜಿರು ನಮ್ಗೆ ಗೊತ್ತು ನಿಕ್ಲಿ ಹೆಂಗೆ ಫ್ಯಾಮಿಲಿ ಬಂದಿತ್ತು ಏರ್ಲೆಜ್ಜಿರು ಇತ್ತೆ ನಮ್ಮ ಯಾನು ಏನಮಗೆ ಹಿಂಗೆ ಅಡೇ ಜನ ಫುಲ್ಲೇರು ಫ್ಯಾಮಿಲಿ ಅಕ್ಲಾತಿಗೆ ಅಕ್ಲಿ ಆತೆ ಅನ್ಸಪ್ಪುನಾಗ ಎನ್ನ ಮದಿಮೆ ಎನ್ನ ನೆಕ್ಸ್ಟ್ ಫ್ಯೂಚರ್ ಪನ್ಪನಾಗ ಯಾನೇ ಎನ್ನ ಖರ್ಚು ಮತ್ತು ಓಡಾಪುಂಡು ಅನ್ಸಪ್ಪುನಾಗ ಯಾನ್ ಬೆನ್ಪುನ 10,000 ಆವಡ್ ಎಂಕಿತ್ತು 2 ತಿಂಗಳು ಗೊರ 3 ತಿಂಗಳು ಗೊರ ಯೂಟ್ಯೂಬ್ದು ಬರ್ಪುನ 80,000 ಆವಡ್ ಎಂಕವು ಏತ್ಲ ಯಾರು ಇದಕ್ಕೆ
ಬೆನ್ಪುನಕ್ಲಿಗೆ ಗೊತ್ತಿಪ್ಪು ನಮ್ಮ ಗ್ಯಾಸ್ದ ಬಿಲ್ ಒಂದು ಸಾರ ಮುಟ್ಟ ಇಟ್ಕೊಂಡು ಕರೆಂಟ್ ಬಿಲ್ ಬರ್ಕೊಂಡು ಈಗ ಫ್ರೀ ಕರೆಂಟ್ ಬಿಲ್ ಆಲ್ರೆಡಿ ಬಂತೆ ಅಂತ ಬಂದಂದು ಅವ ಬೊಕ್ಕ ಇಲ್ತೆ ಇಲ್ಲದ ರೆಂಟ್ಲ ಕೊರ್ರುಂಡು ಆಯ್ ಫೈಕೆ ಅವು ರೆಂಟ್ಗೆ ಹೋಗ್ಕೊಂಡು ಅಂಗಡಿದ ಕಾಸು ಎಂಕ್ಲ ಜನಲ್ಲ ಚೂರು ಎಲ್ಲಿ ಹಾಕಲಿ ಈ ಜಾಸ್ತಿ ಫುಡ್ಡಿಗೆ ಎಂಕ್ಲಿಗೆ ಕಾಸು ಹೋಗ್ಕೊಂಡು ಎಂಕ್ಲಿಗೆ ಆಸೆಲ್ಲ ಜಾಸ್ತಿ ದುಂಬು ತಿನ್ನಂತ ನಮ್ಮ ತಿನ್ನಾಗ ಬಂದಿ ಕಟ್ಟದ ಕುಲ್ಲರ್ ಆಪುಜಿ ಏತು ಪಂಡಿತ್ತು ಕಾಸಿಗೆ ಬಂದು ಕಟ್ಟದ ಕುಲ್ಲತ್ತಂದೆ ಕಾಸು ಇಪ್ಪು ನಮಗೆ ಏತು ಕಂಟ್ರೋಲ್ ಅಂತಾರಲ್ಲ ಆಪುಜಿ ಗೊತ್ತಾಂಡೆ ಪೋದ್ದತ್ತು ಒಂದು ಆಪುಂಡು ಅಂಚ ಐಕ್ ಕಾಸು ಹೋಗ್ಕೊಂಡು ಕೂಡ ಮೇಕ್ ತುತ್ತಾಯ್ತಾಗ ಏನ ಹೋಸ್ಟಿಂಗ್ ಅಂತ ಬಂದು ಪನ್ನಾಗ ಡ್ರೆಸ್ಸಿಗೆ ಮಾತ್ರ ನಮ್ಮ ಏತು ಪರ್ಫೆಕ್ಟ್ ಆದಿಪ್ಪು ಆತ್ ನಮಕ್ ಎಡ್ಡೆ ನಮಕ್ ಪ್ಲಸ್ ಪಾಯಿಂಟ್ ಗೊತ್ತಾಂಡೆ ನಮ್ಮ ಇಲ್ಲಡಿ ಪ್ಲಕ್ಕ ಪೋದಲ್ಪ ಹೋಸ್ಟ್ ಬಂದ್ಪೇರು ಬೋಲ್ದದೆ ಈ ನಮ್ಮನೆ ಹೋಸ್ಟ್ ಒಂದು ಏರಿಯಾ ಹೋಸ್ಟ್ ಬಂದ್ಪೇರು ಅವು ನಮ್ಮ ನೀಟ್ ಆದ ಒಂಜಿ ಶೋಕ್ ಸ್ಟ್ಯಾಂಡರ್ಡ್ ಆದ ಪೋಯಂಡ ನಮಕ್ಲ ಮರ್ಯಾದೆ ತೂಪುನಕ್ಲಿಗ್ಲ ಖುಷಿ ಒಂಜಿಪ್ಪು ನಮಕ್ ನನ್ನದು ಆರ್ಡರ್ಸ್ ತಿಕ್ಕೊಂಡು ಅಂಚೆಪ್ಪುನಾಗ ಆ ಡ್ರೆಸ್ಸಿಗೆ ಮಾತ್ರ ಕಾಸು ಇಂಚೆಪ್ಪುನಾಗ ಈ ಬೆನ್ಪುನ ಪತ್ತುನ ಓಲ ಯಾರುಚಿ ಬಾಕಿ ಕೆಲವರು ಹೆಲ್ಪ್ ಮನ್ಪುರಿ ಹೆಂಗೆ ಇಜ್ಜ ಬಾಕ್ಲ ಪುದರ್ನಕ್ಲಿಗೆ ಇಷ್ಟ ಆಪುಚೆಗೋಸ್ಕರ ಪನ್ಪುಚಿ ಆನೆ ಕೆಲವರು ಹೆಲ್ಪ್ ಮನ್ಪುರಿ ಹೆಂಗೆ ಗೊತ್ತಾಂಡೆ ಅಂಡ ದಾದ ಪನ್ಪುನು ನಮ್ಮಡ ಏತ್ ಕಾಸು ಪುನಃ ಆತೆ ಎಕ್ಸ್ಪೆನ್ಸಸ್ ಜಾಸ್ತಿ ಆಗಿ ಪೋಪುಂಡು ಅಂಚೆ ಪುನಃ ಐಕೆ ಅನ್ಕೊಂಡು ಒಂದು ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದು ಏನದೆ ಐಕ್ಲ ನಿಕ್ಲು ಸಪೋರ್ಟ್ ಕೊರ್ಪರ್ ಬಂದು ಏನದೆ ದಯಪಂಡ ಏನ ಅಮ್ಮಗೆ ದಾದ ಹಾತೀನಿ ಪನ್ಪುನ ವೀಡಿಯೋ ಏನು ಅಪ್ಲೋಡ್ ಮಾಡ್ತಿತ್ತೈತೆ ಆ ವಿಡಿಯೋ ಇತ್ತೆ ಮಸ್ತ್ ರೀಚ್ ಆಗೋದು ಮಸ್ತ್ ಹೈ ಅಪ್ ಒಂದುಂಡು ಮುರುಡಂಜಿ ಪಾಡ್ದಿತ್ತೆ ವಾಟ್ ಹ್ಯಾಪನ್ ಸಾರಿ ಇಂಗ್ಲೀಷ್ ಡಂಜಿ ಕನ್ನಡ ಬಂತು ತುಳು ಬಂತು ಏನು ಬಗ್ಗೆ ನೆಪ್ಪಿದೆ ಪಾಡ್ದಿತ್ತೆ ಪಪ್ಪಮ್ಮ ಇಜ್ಜಂದಿನ ಫಸ್ಟ್ ಬರ್ಡೇ ಏನಪ್ಪ ಅಂತಂದು ಅವಳ 45,000 ತನಕ ಕ್ರಾಸ್ ಆ್ಯಂಡ್ ಸೈಟ್ ಮಸ್ತ್ ಕನ್ನಡ ವ್ಯೂವರ್ಸ್ ನಕಲ್ ತೂತಿರು ಅಕಲ್ ಮಸ್ತ್ ಕಮೆಂಟ್ ಮಾಡ್ದಿರು ಕನ್ನಡದಲ್ಲಿ ಮಾತಾಡಿ ಕನ್ನಡದಲ್ಲಿ ಹೇಳಿ ನನಗೆ ತುಳು ಬರಲ್ಲ ಕನ್ನಡದಲ್ಲಿ ಹೇಳಬೇಕು ನೀವು ಬಂದ್ರೆ ಅನ್ಸೆಪ್ಪನಾಗ ತುಳು ಚಾನಲ್ ಕನ್ನಡ ಪಾಡಿನ ತಪ್ಪಾಪಂದ್ರೆ ಬಣ್ಣ ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಬಂದು ಮೆನ್ಷನ್ ಮಂದೆಯಾನ ಕೆಲವು ಮಂದೆ ಚಿಕ್ಕ ಕೆಲವು ಮಂದೆಯಾನ ಅವೇರ್ನೆಸ್ ಕೊರ್ಪೊರೇಷನ್ ಇವಳು ಮಾತ್ರ ಮಂದಿನಿಯಾನ ಅಂಚ ಒಂಜಿ ಕನ್ನಡ ಚಾನಲ್ ಸ್ಟಾರ್ಟ್ ಮಾಡ್ಕೋಯಾನ ಅಲ್ಪ ಅದರಲ್ಲಿ ಎನ್ನ ಪರ್ಸ್ನಲ್ ಮ್ಯಾಟರ್ಸ್ ಎನ್ನ ಪರ್ಸ್ನಲ್ ಪಣ ಅವು ಇಂಚಿನ ಪ್ರಾಬ್ಲಮ್ಸ್ ಎನ್ನ ಆತಿನಂಚಿನ ಆಯ್ ಬುಕ್ಕ ಕೆಲವೊಂದು ಇನ್ಫಾರ್ಮೇಷನ್ ಕೊರಪುನಂಚಿನ ಅದು ಮಾತ ಇತ್ತಂಡ ಏನು ಅಲ್ಪ ಪಾಡುವೆ ಬಂದು ಎನ್ನದೆ ಸೊ ನಿಕ್ಕಲ್ ಪಲ್ಲೆ ದಾದ ಬಂದ ನಿಕ್ಕಲ್ ಸಪೋರ್ಟ್ ಮನ್ಪುರ ಬಂದು ಖಂಡಿತ ಗೊತ್ತುಂಡು ನಿಕ್ಕಲ್ ಸಪೋರ್ಟ್ ಮನ್ಪುವರ್ಲ ಅಂಚ ಹೋದಾದ ಪಣ್ಣ ಬರ್ಪಿ ತಿಂಗಳು ಪೋಪ ತೀರ್ದು 1 ವರ್ಷ ಆಪುಂಡು ಎಂಚ ದಿನ ಪೋನು ಪಂಡ್ರ ಸಾಧ್ಯಜ್ಜಿ 1 ವರ್ಷ ಇಂಚ ಪೋತು ಆ 1 ವರ್ಷ ನೆಕ್ಸ್ಟ್ಗೆ ಆಪೋತೆ 11 ತಿಂಗಳು ಏತು ಭಂಗ ಬೈದೆ ಏತು ಸಫರ್ ಆತೆ ಏರ್ನ ಬಾಡಿ ಏತೈತಿ ಕೇಂದೆ ಎಂಕ್ ಮಾತ್ರ ಗೊತ್ತಿತ್ತು ದಯಪಂಡ ಅನುಭವಿಸ್ನಲ್ಲಿ ಯಾನವೇನು ತೂನ ನಿಕ್ಲಿಗಾವು ದಾನೆ ಪ್ರಾಬ್ಲಮ್ ಮಾತಿರಲಿ ಪೂಜಾ ಕೆಲವೇರೆಲ್ಲ ಡೆತ್ ಹಾಕೊಂಡು ಆಂಡ ಯಾನ್ ತೂತಿಲ ಕಡೆ ಎತ್ತುಂಡತೆ ಬಾ ಒಂದು ಪ್ರಯೋಜನ ಇಚ್ಚಿದೆ ಪಂಡ ಫಸ್ಟ್ ಅಮ್ಮ ಒಟ್ಟಿಗಿತ್ತೇರು ಅಮ್ಮನ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಡೆತ್ ಅನ್ನು ಹುಷಾರಿ ಜನ ಇತ್ತೇರು ಬಟ್ ಹುಷಾರು ಆಪಿರ್ ಪನ್ನಿಂಗ್ ಏನಿದೆ ಪಂಡ ಆತು ಖರ್ಚಿ ಮಂತಿತ್ತ ಆತು ಪೂಜೆ ಮಾತ ಮನ್ಪದಿತ್ತ ಸ್ಟಿಲ್ ಅಮ್ಮನ ಒರಿಪೈರ್ ಆಯ್ಚಿ ಓವೇ ದಾದ ಪನ್ಪೇರು ಮೆಡಿಕಲ್ ಫೀಲ್ಡ್ ಆವಡು ಅದನ್ನು ಓವೇ ದೇವರಿಗೆ ಆವಡು ಎನ್ನ ಅಮ್ಮನ ಒರಿಪೈರ್ ಆತಿಜಿ ದಾದನ ಅರ್ನ ಆಯುಷ ಆತ ಎತ್ತಿನ ದಾದನ ಆಂಡ ಪನ್ಪುನು ಆತು ಖರ್ಚಿ ಮಂತ ದಾದ ಲಾಭ ಆಂಡ್ ನಾಲೆಜ್ಜಿ ಒಂಜಿ ಕೋಟು ಪಪ್ಪ ನಡೆತ್ತ ಅವಲ ಅವಂತೂ ಮೇನ್ಲಿ ಅನ್ಎಕ್ಸ್ಪೆಕ್ಟೆಡ್ ಪಂಡ ಮಸ್ತ್ ಅನ್ಎಕ್ಸ್ಪೆಕ್ಟೆಡ್ ಎನ್ನದನ ಇಜ್ಜಾಡಿ ಎಂಕಲ್ ಅವು ಆಯ್ ಬೊಕ್ಕ ಐದು ತುಂಬ ದೊಡ್ಡಲಿತ್ತೆ ದೊಡ್ಡ ಒಂಜಿ ಆತನ ಅವು ಕಣ್ಣು ಎದುರು ತೂತಿನಂಚಿನ ಒಂಜಿ ಮತ್ತ ಬರಬರ ಸಾಧ್ಯ ಜವೇನು ಮಾತ ತೂಕ ಪಂಡ ಬೊಕ್ಕವೇ ಪನ್ನನೆ ಪನ್ಪ ಬಂದ ಹಾಕೊಂಡು ರುಚಿ ತೂಕ ನಮಕ್ಲ ಎಡ್ಡೆ ದಿನ ಬರು ಏಪಂದು ಕೂತಿದ್ದೆ 1 ವರ್ಷ ಅವ್ನು ಬರ್ತಡು ಈ 1 ವರ್ಷ ಚೂರು ಎಡ್ಡೆ ಆದಿತ್ತೆ ಕೂಡ ಎನ್ನ ಟೈಮ್ ಸರಿಜ್ಜಿ ಕೂಡ ಫುಲ್ ಡೌನ್ ಆತೆ ಒಂಚು ಕಮೆಂಟ್ಲ ಬರ್ತಿತ್ತಂಡ ಇಫ್ ಯು ಓಕೆ ವಿಲ್ ರೆಡಿ ಟು ಅಡಾಪ್ಟ್ ಯು ಪಂದಂದು ನನಗೆ ದದ್ದ ತುನೋ ಪಂದೆ ಅಂದ್ರೆ ಅಕ್ಲ ತೂಂತನೇ ಪನ್ಪುನು ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಮ್ಯಾಮ್ ಇರೆಗ್ ದಾಯಪಂಡ ಇರೆಗ್ ಎಂಕಲ್ ಏರ್ ಪಂದು ಗೊತ್ತುಜ್ಜಿ ಅಂಡ ಒಂಜಿ ವ್ಲಾಗ್ ತೂದು ಎಂಕ್ಲ ಮನಸ್ದ ಬೇನೇನು ಅರ್ಥ ಮಂತದ್ದು ಎಡಪ್ ನಂಪು ರೆಡಿಲ್ಲ ಪಂದು ಪಂಡರತ್ತ ಅವು ಎಂಕ್ಲೆ ಖುಷಿ ದಾಯಪಂಡ ಎಂಕ್ಲ ಕಷ್ಟ ಕಾಲಡ್ ಕೈ ಬಿಟ್ಟು ನಂಚಿನ ಪೊರ್ತುಡು ಈ ರಂಚ ಪನ್ನ ಪಾತ್ರ ಉಂಡತೆ ಅವು ಎಂಕ್ಲಿಗೆ ಒಂಜಿ ಮನಸ್ಸಿಗೆ ಖುಷಿ ನಾಡ ಇಜ್ಜಿ ಮಲ್ಲ ಇಜ್ಜಿ ಬುರ್ಚಿ ದಾಯಪಂಡ ಎಂಕೆಲ್ಲ ನಮ್ಮ ಮಲ್ಲ ಪೋಪುನಕ್ಕೆಲ್ಲ ಎಂಕ್ಲು ಚೂರು ಇಂಡಿಪೆಂಡೆಂಟ್ ಆದಿತ್ತಂಡ ಇತ್ತ ಯಾನೆಂಚ ಈ 22 ವರ್ಷಡ್ ಇಂಡಿಪೆಂಡೆಂಟ್ ಆದ್ ಎನ್ನಿಲ್ಲದ ಖರ್ಚಿನ ಯಾಂತು ಒಂದು ಜೀವನ ನಡೆಸವಂತುಲ್ಲೆನ ಅಂಚಿನ ಸೌಕರ್ಯನ ಮೆಗ್ಗಿಗ್ಲ ಬರೋಡು ನೆಕ್ಸ್ಟ್ ಯಾನು ಮದ್ ಪೋಯ್ ಬೊಕ್ಕ ಆಯನ ಜೀವನ ನಡಪೋಡತ ಆಂಜೋಕ್ಲಿಗೆ ಇಂಡಿಪೆಂಡೆಂಟ್ ಪನ್ಪುನ ಮೇನ್ ಮುಖ್ಯ ಅವು ಅಕ್ಲು ಸ್ವತಂತ್ರವಾದ ಅಕ್ಲು ಬೆನ್ನೊಂದು ಅಕಲ್ ತಿನ್ನೊಂದು ಇತ್ತಂಡ ಅಕ್ಲಿಗೆ ನನಾದ ಜವಾಬ್ದಾರಿ ಬರ್ಪುಣ ಪನ್ಪೇರು ಇತ್ತು ಎಂಕ್ಲ ಏಜ್ ಜವಾಬ್ದಾರಿ ಬರ್ಪುಣ ಅಂಚಿನನಿ ಸೊ ಇದಕ್ಕೆ ಮಸ್ತ್ ಥ್ಯಾಂಕ್ ಯು ಅದೇ ನಮಕ್ ಸಪೋರ್ಟ್ ಮಾಡ್ಕೊಂಡು ಮಸ್ತ್ ನೋಡ್ಲಿರಿ ಇಂಕ ಕಮೆಂಟ್ ತುದು ಗೊತ್ತಾತಂಡು ಈ ಬೇಜಾರು ಮನ್ಪುರ್ಚಿ ಎಂಕುಲು ಇಲ್ಲ ಬಾಲೆ ಪುಟ್ಟ ನಿಜ
ನಮ್ಮ ಫ್ಯಾಮಿಲಿದ ಸಮೇತ ನಮ್ಮ ಕಾತು ಮೋಕೆ ಕೊರ್ಪುಜೇರು ಒಳ್ಳೆ ಮಟ್ಟ ಪಂಡ ನಮ್ಮ ಬಡ್ಡೆ ಹತ್ರ ನಮಗೆ ವಿಶ್ ಮನ್ಪುಜೇರು ತೂದ್ಲ ಕಾಂಟ್ಯಾಕ್ಟ್ ಇಪ್ಪ ನಮ್ಮ ಪಾತಿರು ಆಣಲ ಮನ್ಪುಜೇರು ಅಂಜನಕ್ಲೆ ನಮ್ಮದು ಅಲಪಂಡ್ರೆ ಆಪುಜಿ. ಬಟ್ ನಿಕ್ಕಲ್ ಯಾನ್ ಏರ್ ಪಂದ್ ಗೊತ್ತುಜ್ಜಿ ಒಲ್ತದ ಒಂಜಿ ವೀಡಿಯೋ ತಿಕ್ಕಡ್ ನಿಕ್ಲೆಗ್ ತುಯ್ಯಾರು ಎನ್ನ ಬೇನೆ ನಿಕ್ಲ ಬೇನೆ ಪಂದ್ ಅರ್ಥ ಮಂತೊಂಡರು ಕನ್ನಡ ನೀರು ಬರ್ತದೆ ನಿಕ್ಲ ಎನ್ನ ಬೇನೆ ತೂದು ಮೋಕೆ ಕೊರೊಂದುಲ್ಲಾರು ನಿಕ್ಲು ಯಾನ್ ಈಸ್ ಅ ಗ್ರೇಟ್ ಪನ್ಪೆ ಯಾನ್ ಪುಣ್ಯ ಮಂಡೆ ಅಂಚ ನಿಕ್ಲ ಒಂಜಿ ಮೋಕೆ ತಿಕ್ಕೊಡು ಪಂದಾಂಡ ಅಂಚ ಮಲ್ಲಜ್ಜಿ ಪಪ್ಪ ಮೈಜಿ ಪಂದ್ ಬೇಜಾರು ಮನ್ಪುಜಿ ಯಾನ್ ನಿಕ್ಲುಲ್ಲರೆನೊಟ್ಟಿಗೆ ಆಂಡ ಏತು ಪಂಡಲ ಅಕಲ ಮೋಕೆನು ಬೇತೆ ನಿಕ್ಲ ಮೋಕೆನು ಬೇತೆ ಅಂಚ ಇದು ಒಲಿ ಪಪ್ಪ ಮನ ಹುಟ್ಟುಕಿರೋಡು ಮಲ್ಲಜ್ಜಿ ತುಕ ಅವೇ ಯಾನವೇ ಲೈಫ್ ಅಪ್ಡೇಟ್ ನಿಕ್ಲೆ ಕೊರಡಿತ್ತೇನೆ ಯಾನು ಏನವ ಪಂಡತೆ ಓವೆ ವೈದ್ಯಕೀಯ ಕ್ಷೇತ್ರ ಕಾವಡು ದೇವರಿಗೆ ಕಾವಡು ಶಕ್ತಿಲೆ ಕಾವಡು ಪಪ್ಪ ಅಮ್ಮನವ್ರಿ ಪೈರಾತಿಚಿ ದಾಯ ಪನ್ಪೆ ಅಮ್ಮನ ವಿಷಯಡ್ ಏನು ಆಲ್ರೆಡಿ ಪಂತೆ ಅಮ್ಮನ ದಾದಾತಿಂದು ಪಂದಂದು ಏನ ಅಮ್ಮ ಮೇಯ್ನ್ ಅದು ಒಂಜಿ ದಾದಾತಿನ ಪಂಡ ಪಂಡ್ರೆ ಒಲಿ ಪನ್ಪೇರು ಅದು ಗುತ್ತುಜಿಂಕ್ ಕುಟುಂಬದಿಲ್ಲಾಡು ಮಾತ್ರ ಚೂರು ಪ್ರಾಬ್ಲಮ್ ಆದಿತ್ತಂಡು ನೆಲಕ್ಕೆ ಹಾಕುನು ವಾಕ್ ಸಂಬಂಧಿಸ ಮತ್ತೆ ಕೆಲವು ಪನ್ಪೇರು ಅಂಚ ಮತ್ತೆ ಆದಿತ್ತು ಚೂರು ಮತ್ತೆ ಕಟ್ಬಿಟ್ಟು ಅದು ಅವು ದಾದ ನೈಕ್ ಪಿರಿ ಮತ್ತು ಧರ್ಮಸ್ಥಳ ಮತ್ತು ಹೋದು ಮತ್ತು ಪನ್ಪೇರತೆ ಅಂಚಕ್ಕೆ ಅಂಚ ಕೆಲವು ಕೊಳ್ಳಿಗೆಂಡು ಪಂಡ ನಮಕ್ ವೈದ್ಯಕೀಯ ಕ್ಷೇತ್ರದ ದಾಲ ಆಯ್ಜಿ ಬಂದು ಪನ್ನಾಗ ನಮ್ಮ ಪೋಪುನು ಓಡೆಗ್ ಕೇಂದ್ರ ನಡೆಗ್ ಶಕ್ತಿ ಇಪ್ಪುನ ಪಿಳ್ಳ ಒಂಜಿ ಕೇಂದ್ರ ದಾದ ಇಂಚಿನ ಪಂಡ ಅಂಚ ಕೇಂದ್ರ ಪೋಯಿ ಅಲ್ಪಲೆಂಕ್ಲೆ ಗೊತ್ತಾಜಿ ಕುಲತ ಉಪದ್ರ ಮಾಟ ಮಂತ್ರ ಊದು ಬಂದು ಅವೇ ಎಂಕ್ಲೆ ಕೇಂದ್ರ ತಿಕ್ಕಂಡು ಐಕೆ ಪಿರಿಲ ಮಂತ ಎತ್ತೋ ಲಕ್ಷ ಎಂಕ್ಲ ಖರ್ಚಾಗ್ತದೆ ಎತ್ತೋ ರಾತ್ರಿ ಕುಲ್ದು ಪೂಜೆ ಅವು ಮಸ್ತ್ ಮಂತ ಆಡ ಲಾಸ್ಟ್ಗೆ ಎಂಕ್ಲೆ ಗೊತ್ತಾಂಡು ದಾದ ರೀಸನ್ ಏನು ಅಮ್ಮ ನಡೆಕ್ತಾ ಇರ ಪಂದ ಆ ರೀಸನ್ ಪನ್ಪುಜಿ ಪಂತೆ ಅನ್ನೊಂಜಿ ಕೊಡಿಡು ಓಲು ಅಭಿಮತ ಚಾನಲ್ ಪಂತೇನು ಅವೊಂಜಿ ರೀಸನ್ ಅವೊಂಜಿ ಇದು ಎಂಗ್ಲೆ ಗೊತ್ತಾಂಡು ತಾಯ ಕಾರಣ ಏರ್ ದಾದ ಪಂತೆ ಏರ್ ದಾದ ಮಂದಿರ ಓಯ್ದದ ನಮ್ಮ ಸೈತಿನ ಪಂದು ಗೊತ್ತಾಂಡು ಆಂಡ ಅಮ್ಮ ಸೈತಿ ಬೊಕ್ಕ ದೊಡ್ಡ ತುಯ್ಯರ ಬತ್ತಿರು ಪಪ್ಪನ ಇಲ್ಲಡ್ದು ಪಿದೆ ಪಾಡು ದೊಡ್ಡ ಪಪ್ಪಗಳು ಎಡೆಯಪ್ಪನ ಪಂಡಂದು ಪಪ್ಪ ದೊಡ್ಡನ ಪಿದೆ ದೊಡ್ಡ ಪಪ್ಪನ ಪಿದೆ ಪಾಡಿಯರು ಅವು ಮತ್ತು ಬೊಕ್ಕ ಒಂಜಿ 3-4 ವರ್ಷ ಬೊಕ್ಕ ದೊಡ್ಡ ನಡೆತ್ತಾಂಡು ದೊಡ್ಡ ಎನ್ನ ಕಂಡದೆ ದೂರ ತೀರ್ನಿ ಗೊತ್ತಾಂಡೆ ಆರು ಎಂಚ ಪಂಡ ಹುಷಾರಿದ್ದಂಗೆ ಚೂರಿತ್ತೇರು ಬೂರ್ದು ಮತ್ತು ಗಾಯ ಮತ್ತು ಆದಿತ್ತು ಒಂದಿನ ಶಾಲೆಗೆ ಪೋನಾಗ ಕಾಲೇಜಿಗೆ ಪೋನಾಗ ಜಿತ್ತು ಪೋಚಿ ನೀಗ ಹುಷಾರಿಜಿ ಪಂಡ ನನಗೆ ಹ್ಯಾಂಗೆ ಕುಲ್ಯ ಗೊತ್ತಂಡು ಇಲ್ಲಡು ಕುಲ್ದು ಅಡಿಗೆ ಮತ್ತು ಮಂತದ್ದು ದೊಡ್ಡ ಬಣ್ಣಲ ಪೇರ್ಲ ಕಂತು ಕೊರ್ನಿಯನು ಆರು ಕಣ್ಣು ಫುಲ್ ರೋಲ್ ಅವನು ಫುಲ್ ರೋಲ್ ಅದು ಎಂಕು ಶಾಕ್ ಅಂತು ನನಗೆ ದಾದೊಂದು ಆರು ಅಮ್ಮನ ಫೋಟೋ ಅಂತೂ ಒಂದಿಲ್ಲ ಇಂಚು ಅಮ್ಮನ ಮೇಲೆ ಬರ್ತಿದ್ರು ಡಿ ಅಂತೂ ಒಂದಿಲ್ಲ ದೊಡ್ಡ ತುನಗ ಅರೆಗೆ ಅಂತ ಅದು ಹಿಂಗೆ ದಾಲ ಗೊತ್ತಾಜಿ ನೀರು ಮಂತಿದೆ ಅವ್ನು ಪೇರಿತ್ತು ಪೇರು ಮಾಯ್ತೆ ಅಪ್ಪಗನ ದೊಡ್ಡನ ಜೀವ ಹೋಗೊಂಡು ಹಿಂಗೆ ಅಂತೂತಿನ ಏನ ಕಣ್ಣೆದುರು ತುತ್ತಿ ನಡೆಯುತ್ತಂದು ದೊಡ್ಡನೊಟ್ಟಿಗೆ ಮಸ್ತ್ ಅಟ್ಯಾಚ್ಮೆಂಟ್ ಇತ್ತಂಡು ಪಂಡ ಏನು ಜಾಸ್ತಿ ದೊಡ್ಡನೊಟ್ಟಿಗೆ ನಿತ್ತೀನಿ ಎಳ್ಳೆಪ್ಪನ ದೊಡ್ಡನೊಟ್ಟಿಗೆ ನಿತ್ತೀನಿ ನಾನು ಅಂಚ ದಾದ ಪಂಡ ಅವು ಒಂಜಿನ ಮಸ್ತ್ ಬೇಜಾರು ಕೊಡ್ತೀನಿ ಇನ್ಸಿಡೆಂಟ್ ಅವು ಆಯ್ಬೇಕ ಪಪ್ಪ ಎಲ್ಲೆಡೆ ಬರ್ತೀರ ಆಯ್ಬೇಕ ಎಂಕ್ ಮಸ್ತ್ ಬಂಗಾಯಿನಿ ಆಯ್ ಬೊಕ್ಕನಿ ಪಪ್ಪ ಮಸ್ತ್ ಸಪೋರ್ಟ್ ಮಂದಿರ ಪಪ್ಪಲ ಬೇಲೆ ಮಂತೊಂತಿರಾಂಡ ಇಲ್ಲದ ಮಾತ ಬೇಲೆಲ್ಲಿ ಎಂಕೆ ಮನ್ಪೊಡ ಆದಿತ್ತಂಡು ಅಪ್ಪ ಚೂರು ಬಂಗಾಲ ಅವಂತುಂಡು ಇಮೆಟ್ರಿ ಏನು ಸೆಕೆಂಡ್ PUC ಎಕ್ಸಾಮ್ಸ್ ಕೈತಲ್ಲ ಆದಿತ್ತಂಡು ಅಂಚ ಅಪ್ಪಗ ಚೂರು ಸಫರ್ ಆದರೆ ಎಂಗೆ ಎಕ್ಸಾಮ್ ಕಡೆಗೆ ಆತ ಕಾನ್ಸಂಟ್ರೇಟ್ ಮಾಡ್ತಾರೆ ಆಯ್ತು ಚೂರು ತಿತ್ತು ಬರ್ತಾರೆ ಕ್ಲಾಸ್ ಟಾಪರ್ ಆದಿತ್ತೆ ಏನು ಚು ಡೌನ್ ಆಂಡು ಅಬ್ಬಕ್ಕ ಡಿಗ್ರಿ ಪಪ್ಪಗೆ ಡಿಗ್ರಿ ಕಡಪಿಡಿರೆ ನಾನು ಡಿಗ್ರಿ ಎಡ್ಡೆ ಹುಷಾರಿತ್ತೆ ಯಾನೆ ಕಲ್ಪನೆ ಮ್ಯಾಮ್ ನಿಕ್ಲಿ ಮತ್ತು ಖುಷಿ ಅಂತುಂಡು ಅವಾಯ್ ಬುಕ್ಕೆಲ್ಲ ಡಿಗ್ರಿ ಮತ್ತು ಅದು ಜಾಬ್ ಸೇರಿನಾಗ ಪಪ್ಪಗೆ ಹುಷಾರಿದ್ದೆ ಆ್ಯಂಡ್ ಪಂಡತೆ ಅನ್ಎಕ್ಸ್ಪೆಕ್ಟೆಡ್ ಟೋಟಲ್ ಅದು ನಾನು ಏನು ಚೆಂದಿತ್ತು ಪಂಡ ಪಪ್ಪ ಉಪ್ಪು ಇರೋ ಪಪ್ಪಗೆ ದಾಲ ಆಪುಜಿ ಪಪ್ಪ ಜೊಟ್ಟಿಗಿತ್ತು ನಮಗೊಂದು ಸ್ಟ್ರೆಂತ್ ನಮ್ಮ ಈತು ಮತ್ತು ಸಫರ್ ಆತಿನಕ್ಲಿಗೆ ನಮ್ಮ ಒಟ್ಟಿಗೆ ನಮ್ಮ ಪುಟ್ಟನಕ್ಲಿ ಪಂಡ ನಮ್ಮ ಪೇರೆಂಟ್ಸ್ ಇರಾಳು ಉರಿಯಿತ್ತನಲ್ಲ ನಮಗೆ ಮಸ್ತ್ ಸ್ಟ್ರೆಂತ್ ಅವು ಪಂಡ ಊರ್ದಕ್ಕಲ್ ದಾದ ಪನ್ಪುನು ಅವನು ಮತ್ತೆ ನಮಗೆ ಬಿಕ್ಕುನಾಗ ನಮಕ್ ಬೇಜಾರಾಪುನು ಎನ್ನ ಪ್ಲೇಸ್ ಇಟ್ಟು ಬೇತೆ ಇರ್ಲಿತ್ತು ಉಂಡತಿ ಈತು ಮತ್ತು ಕೆಲವು ಕೇಂದ್ರ ವಿಚಾರಗಳು ಉಂಡತಿ ಸುಸೈಡ್ ಮತ್ತು ಸೈದು ವೇರು ದಾಯಪಂಡ ನಾವೈತೆ ಒಂಜಿ ತಿರ್ತು ಒಂಜಿ ಝೊಮ್ಯಾಟೋದ ಫುಡ್ ಬರ್ತದೆ ಕನ್ನಡ ಪೋಂಡಲ್ಲ ನಮ್ಮ ಅಕ್ಕ ಎರಡು ತೂಂಡ ಅವನು ತೂಪನ ಬೇತ ದೃಷ್ಟಿ ಗೊತ್ತಾಂಡೆ ಕನ್ಪುಜಿ ಒರ್ಚಿ ಬೊಕ್ಕ ಪಪ್ಪಗೆ ದಾದ ಪಂಡ ಪಪ್ಪನ ಲಂಚಿನ ಅನ್ಎಕ್ಸ್ಪೆಕ್ಟೆಡ್ ದಟ್ಟಂಡು ಪಪ್ಪನ ಮೂಕುಡು ನೆತ್ತಿರು ಬಾಯ್ಡು ಮತ್ತು ನೆತ್ತಿರು ಬರಶಾಲ ಆಸ್ಪತ್ರೆಗೆ ಅಡ್ಮಿಟ್ ಮಂತ ಅವಳು 3 days September 16th ಕಾಂಡೆ ಪೋದು ಅಡ್ಮಿಟ್ ಮಂತಿನ 19th ಎಂಕ್ಲು ಪಪ್ಪನ ಉಲ ಜೀವಡ ಪೋಯಿನಾರು ಪಿದೆ ಬನ್ನಾಗ ಪುನಃ ಆದಿತ್ತಿರು 3 days ನುಪ್ಪು ನೀರು ಜಂದನ ಪಪ್ಪ
ಆಸ್ಪತ್ರೆ ಇಡ್ತೀರು ICU ಇತ್ತು ಕೆಲವರಿಗೆ ನುಪ್ಪು ಮಾತ ಕೊರೊಂತೀರು ಈ ಗಂಜಿ ಕಡೆತಿನ ಮಾತ ಆಂಡ ಎನ್ನ ಪೊಪ್ಪಗೆ ಮಕ್ಕಳು ನುಪ್ಪು ಕಂದ್ರೆ ಮಾತ ಪಣದುಜ್ಜೇರು ಲೆಪ್ಪುನಗ ಮರ್ದದಾನೆ ಚೀಟಿ ಕೊರೊಂದಿಲ್ಲ ಇರತ್ತಂದೆ ಓ ಬಂಜಿಗೆ ದಿಂಪುನ ತೆನ ಸಾವಾಡು ಜ್ಯೂಸ್ ಆವಾಡು ದಾಲ ಕನ್ನಡ ಪಣದುಜ್ಜೇರೇಂಡ ಅಕ್ಲು ಪಂಡ ಮಾತ್ರ ನಮ್ಮ ಕೊರ್ರೆ ಆಪುನು ಖಾಲಿ ಗ್ಲೂಕೋಸ್ ಮೂಜಿ ದಿನ ಸರ್ವೈ ಮಂತಿತ್ತಿರನ ಪೊಪ್ಪ ವೆಂಟಿಲೇಟರ್ ಪಾಡ್ದಿತ್ತೇರು ಮಲ ಡಾಕ್ಟರ್ಸ್ ನಕಲು ಸ್ಪೆಷಲಿಸ್ಟ್ ನಕಲು ಒಂಜಿ 4-7 ಜನ ಗುಂಪು ಡಾಕ್ಟರ್ ನಕಲ್ನ ಮತ್ತೆಂಡ ಪಾತೆರಿಯರು ಒಬ್ಬ ಪರವಂತೆರ ಕೇಳಿರು ಚೂರು ಪರವಂತೆರ ಜಾಸ್ತಿ ಇಜ್ಜಿ ಅಕ್ಲು ಪಂಡೆರು ಗೋತಾನೆ ಒಂಜಿ ಪಾತೆರ ಮೇನ್ ಇಡೀ ಬಾಡಿ ಸೆಲ್ಸ್ ಒಳಮುಟ್ಟ ಪಂಡ ನೆತ್ತಿರು ಸಮೇತ ಪಪ್ಪನ ಡ್ಯಾಮೇಜ್ ಆಗ್ತಾನೆ ಹಾಳಾಗ್ತಂಡು ಕಿಡ್ನಿ ಲಿವರ್ ಹಾರ್ಟ್ ಬ್ರೈನ್ ಬ್ಲಡ್ ಸೆಲ್ಸ್ ಪ್ರತಿ ಒಂಚಿಲ ಡ್ಯಾಮೇಜ್ ಆಗ್ತಂಡು ದಾಲ ಮನ್ಪರ ಆಪುಜಿ ಎಂಕಲ್ ಡಾಪ್ನ ಟ್ರೈ ಎಂಕಲ್ ಮನ್ಪ ಬಟ್ ಹೋಪ್ಸ್ ಕೊರ್ಪುಜಿ ಬಂದಿತ್ತೇರು ನಿಕ್ಲೆನ್ಲೆ ನಿಕ್ಲು ಒಂಜಿ ಥಿಂಕ್ ಮನ್ಪ್ಲೆ ಏರ್ಲೆಜ್ಜಿ ರಡ್ಡು ಜೋಕುಲು ಇಪ್ಪುನು ಒಂಜಿ ಪೊಪ್ಪ ಇತ್ತಿನಕ್ಲೆಗ್ ಅಂಚಿನ ಒಂಜಿ ಅಲ್ಡ ಪೋದು ಆ ಮಗಲಿಡ ಪೋದು ಡಾಕ್ಟರ್ ನಕಲು ನಿನ್ನ ಪೊಪ್ಪ ಒರಿವಿಜೇರು ಬಂದು ಪಂಡಾಗ ಅದಕ್ಕೆ ಎಂಚ ಆವುಂದೇರು ಜಸ್ಟ್ ಎನ್ನ ಪ್ಲೇಸ್ ಬಂತು ಥಿಂಕ್ ಮನ್ಪ್ಲೆ ಇಂಚಿಂಚ ಬಂದು ಏನು ಅವಳು ಏತ್ ನಾಟದ ಬಂದಿಜ್ಜಿ ಡಾಕ್ಟರ್ ನಕಳ್ಳ ಎಂಚಾಳ ಮಂತ್ ತೋರಿಪಾಲೆ ಪೊಪ್ಪನಿ ಎಂಚಾಳ ನಿಕ್ಲಿಗೆ ಅಮ್ಮಲಿಜ್ಜಿ ಎಂಚಾಳ ಮಂತ್ ತೋರಿಪಾಲೆ ಪೊಪ್ಪನಿ ಬಂದು ಅಕ್ಲಾಗ್ಲ ಟ್ರೈ ಬಂದಿರ ಅಕ್ಕಲು ಅಂಡ ಆಯ್ಜಿ ಮಲ್ಲ ಜನ ಪೊಪ್ಪನ ಆಯ್ಸೆ ಆಯ್ತು ಏನಾದ್ರು ಜಾಸ್ತಿ ಪಾತ್ರನ ಬುಲ್ತು ಹೋಗು ನಿಂಗೆ ಅಲ್ಲಜಿ ಅವೇ ನಾನು ಕನ್ನಡ ಚಾನಲ್ ಸ್ಟಾರ್ಟ್ ಮಾಡ್ಪೆ ನಿಕ್ಲು ಸಪೋರ್ಟ್ ಮಾಡ್ಬೋರು ಬಂದೇನಿದೆ ಎಸ್ ಇಂಥ ವ್ಲಾಗ್ ಇತ್ತೆ ಇನ್ಫಾರ್ಮ್ ಅನ್ಕೊಳಿತ್ತಂಡು ನಾವೇ ಮೆಂಟಲಿ ಫುಲ್ ಇತ್ತರ ತರತಿರ್ಬೋದು ಉಂಡು ಮೆಂಟಲಿ ಫುಲ್ ಬ್ರೋಕ್ ಆತೆಯನು ಮೆಂಟಲಿ ಹೆಲ್ತ್ ಆವಡ್ ಮೆಂಟಲ್ ಸ್ಟೇಟ್ ಆವಡ್ ಫಿನಾನ್ಷಿಯಲ್ ಆವಡ್ ಆತ ಕೂಡಿಡ್ಲಿ ಇಂಕ್ ಪ್ರಾಬ್ಲಮ್ಸ್ ಇದಾತುಂಡು ಟೈಮೇ ಸರಿ ಜೊಟ್ರಾಸಿಯನ್ನ ತೂಕ ದೇರು ಇಂಥ ವ್ಲಾಗ್ ಐತೆ ನಾನು ತಿಕ್ಕ ಎಲ್ಲದ ವ್ಲಾಗ್ ಹಾಕ್ತಿಂಟ ಬಾಯ್ ಟೇಕ್ ಕೇರ್ ಕನ್ನಡ ವ್ಲಾಗ್ ಚಾನಲ್ದ ಲಿಂಕ್ ನಾನು ಎನ್ನ ಕಮೆಂಟ್ ಚಾನಲ್ ಕೊರ್ಪೆ ನನ್ನ ಮನ್ಪುರ ಕನ್ನಡ ಚಾನಲ್ ಸಪೋರ್ಟ್ ಮನ್ಕೊರ್ಪಂಗೆ ಏನಿದೆ ಶೇರ್ ಮತ್ತು ಸಬ್ಸ್ಕ್ರೈಬ್ ಮನ್ಪದ ಬಂಗೆ ಫ್ರೆಂಡ್ ಮಕ್ಕಳ ಫ್ಯಾಮಿಲಿ ತಕ್ಕಲ್ಲ ಮಾತಿರ್ಗಲ್ಲ ಆಯ್ತು ಎಸ್ ತಿಕ್ಕ ವ್ಲಾಗ್